ಅಂಗಡಿದು ಲೈವ್ ಐದರಿ ನೀ ಮಿತ್ತರು ಬೂರ ನೀ ಬೂರ ನಾತಿ ಮಿತ್ತರು ಎಂಜಾನು ಬರ್ರಿ ನೆಕ್ ನೆಕ್ ಬೋಡಿಗೆ ಅಪ್ಪಡ ಮಂಡೆ ಕೈದಿ ಇಪ್ಪ ಮಿತ್ತಿಜ್ಜಿ ಮಂಡೆ ಕೈದೆ ಬಾರ ಮಿತ್ತು ಮಾಡಿಜ್ಜ ಓಡ್ ಆಂಡವು ನಾನು ಓಡಿ ಹೋಗ ಕುಸುಮಾತಿಗೆ ಅದರ ಪುತ್ತೂರು ಪುತ್ತೂರು ಹಿಡಿದಿಲ್ಲ ಮಲ್ಲ ಅದಾ ಅಲ್ಲ ರೇಂಜರ್ ಮೂಲ ಬೈದಣ್ಣ ಮ್ಯಾಚನ ಪುರಾಲ್ ಹಿಡ್ದು ಬಕ್ಕ ರೇಂಜರ್ ಅಡಿ ಸೀದಿ ಡೇಗೆ ಬೈದಿನಿ ಚುನ ಪುತ್ತೂರು ಮೂಲುಂಡತ ಪೂರ ಟೈಪ್ ದಲ್ಲ ಚುನ ಮಿತ್ತು ಬಾಬಿ ನೆಟ್ಕೊಲ್ಗನ ಮೂಲುಂಡತ ಪೂರ ಟೈಪ್ ದಲ್ಲ ರಡ್ ಉಪ್ಪುಂಡ ಪಂಡ ಈ ಇಂದುಂಡತ ಜಾಯಿಂಟ್ ವೀಲ್ ಅಂಚನ ಒಂಜಿ ಮಲ್ಲ ಒಂಜಿ ಎಲ್ಯ ಅಂಚೆನೆ ಎಂದುಂಡತ ಓ ಬ್ರೇಕ್ ಡ್ಯಾನ್ಸ್ ಅವಲ ಒಂಜಿ ಮಲ್ಲ ಒಂಜಿ ಎಲ್ಯ ಆಯ್ದು ಬೊಕ್ಕೊಂಜು ಅವು ಕೊಲಂಬಸ್ ಅವಲ ಅಂಚೆ ಒಂಜಿ ಮಲ್ಲ ಒಂಜಿ ಎಲ್ಯ ಅಂಚೆ ಪೂರ ರಡ್ ಇಪ್ಪುಂಡು ಮೂಲು ಎಂಕುಲು ಈತಕ್ಕೆ ಐತ್ತಲ್ಲಿ ಪಾರ್ಕಿಂಗ್ ಮಲ್ತದ ಈತ ಎದುರುದ ಎಂಟ್ರೆನ್ಸ್ ಬರ್ಪುನೊಂದು ಫಸ್ಟ್ ಇಜನೆಗಳು ಆತ ಅದೇ ಬೊಲ್ಪಣ್ಣ ಮಲ್ಲೆಜ್ಜಿ ನೀ ಪಾರ್ಕಿಂಗ್ ತಕೊಂಡ ನಾಡುವೇನೆ ಅದು ಅಂತೀರಿ ಸಾಲೆ ಓ ಅಂದತ ತಿರ್ಗುನಲ್ಲ ಮಲ್ಲನ ಎತ್ತರ ಜಾಸ್ತಿ ಅಂದತ
ಬಾರು ಅಕ್ಕ ನಡುಟೆ ಶಾಲೆಯನ್ಗೆ ರಡ್ಡು ಕಮ್ಮಿದ ಬೋರ್ಡ್ಗೆ ಅಂಚ ಕ್ರಾಫ್ಟ್ ಮೇಳ ಅಂದುಂಡು ಆಯ್ತುಲ ಇವತ್ತು ಅಂದ್ರೆ ಈ ಅಂಗಡಿದುಲ ಇವ ಇದ್ದಾರೆ ಈಗ ಕಸ್ಟಮರ್ ಆಮೇಟ್ ಉಂತೇರೆ ಅರೆಗ್ ರಡ್ಡು ಕಮ್ಮಿದವು ಚುನ್ನ ಅರೆಗ್ ರಡ್ಡು ಕಮ್ಮಿದ ದಾದ ಕೊರಡು ಅತ್ತಿ ಅದೇ ಫ್ಯಾಮಿಲಿ ಮಿಸ್ ಆಡಲ್ಲ ಹೇರ್ನೊಟ್ಟಿಗೆ ನಾವು ಅರೆಗೆ ನಿಜವಾದ ಕಡೆ ಮರ್ಯಾದೆ ಐಡ್ದೆಲ್ಲಿ ತೆಗೀಜ ಅವೇ ಲಾಸ್ಟ್ ಈ ಆಂಜು ಬರ್ಮುಟ ತೂ ಅಂತಿನ ಆಂಜು ಊಲುಂಡು ತೂಪು ನೆಂಕುಲು ಇಡೀ ಊರ್ನಾಡಲ್ಲ ಆಂಜ ವಿಚ್ಚಿಂದ ಯಾನ್ ಅವಳೊಂಜಿ ಮ್ಯಾಟ್ ಇದೆ ತನಗೆ ಅದು ಮ್ಯಾಟ್ ಇದೆ ತೂಯಿನಿ ಅಂದೆ ಅವಳು ಶೋಕ್ದ ಮ್ಯಾಟ್ ಇತ್ತುಂಡಿಯೇ ಮ್ಯಾಟದ ರೇಟ್ ಇಜ್ಜಾಂಡಿಯೇ ಅಂದೆ ಮ್ಯಾಟದ ರೇಟ್ ಇಜ್ಜಾಂಡು ಅವಳು ಇಜ್ಜಾಂಡು ಮ್ಯಾಟ್ ಬೋರ್ಡ್ ಇತ್ತುಂಡು ಅಂದ ಓಲ್ ನೂದೆಕ್ ಮುಜ್ಜಿ ಮೂಲು ಇರೆಗ್ ಗೋಶಾಲೆ ದಾದೆಕ್ಕಿ ಅವಳು ಆಮೆ ಟೇಪಲ ಪೆತ್ತೊಪ್ಪುಜ ಯಾವ್ಜೆ ಓಡಾಡೋರ ಪೋತುದು ಬಲೆ ಲೇ ಮ್ಯಾಟ್ಗೆ ಏನ್ಲೆ ಇಂದುಲನಾ ಅವಲೆಗ ರೋಡ್ ಸೈಡ್ ಮ್ಯಾಟ್ ತೊನಾಗ ಬೊರ್ಚಿ ಪಿರ ಬನ್ನದು ತೊನ್ ಗಂಡೆ ಪಿರ ಆಮೆಟೆ ಪೋಪುಜಿಂದು ಗೊತ್ತುಂಡ ಐಕೆ ಅನ್ಬುಲೊಂಜಿ ಅಂಗಡಿ ಡಾಣ್ಲ ದೊತ್ತೊಂದು ದಾದೆ ಅಂದ ಎಂಚ ಮಲ್ಪನ ಓ ನೀರ್ ಕಡೆದ ಪಲಾವ್ದ ಪಲಾವ್ದ ರೊಟ್ಟಿ ಏದಕ್ಕೆ ಏನ್ಲೆಗ ಈಗ ಏದ ಕಮ್ಮಿಯೇ ನಿಜ ತುಯ್ಯರೆ ಪೋಂಡ ನಮ್ಮನ್ ಇಲ್ಲಿ ಬನ್ನಲೆಗ ಅವ್ಳು ನಾಲ್ನುದು ಬಂತೇರಿಯೇ ಓಲ್ ಕಡ್ಪುನ ಎಂಕ ಕಮ್ಮಿ ತೋಜುಂಡು ಮುನ್ನೂತ್ತೈವನ ಎಂಕ ನುತ್ತೈವ ಬಣ್ಣ ಕಾಂಡು ಮುಲ್ಪಲ ಕಲ್ಲರಿಜ್ಜಿ ಗೋಬಿಡು ಬೇರೆ ಕೊಂಚ ಓಡೆ ಪೋಂಡಲ್ಲ ಸೋಡ ಸರ್ಬತ್ ಅಂಚಿ ಬೋಡೆ ಆಯ್ತು ಮೊಜಿಟ್ಟು ಆತ ಅವಳು ಇತ್ತುಂಡು ಅರ್ನೌಟ್ ಹೇಳಿ ಏತು ತಿಂದುನಲ್ಲ ಬಾಕಿ ದಕ್ಕಲು ಎಣ್ಣೆಡು ಕೈಪುನಾಗ ಆಸೆನೆ ಹಾಪುನಲ್ಲ ನಾವು ಎಣ್ಣೆಡು ಬಿಡೊಂದಿಲ್ಲ ಎಣ್ಣೆದ ಮುದೇಲಿಗೆ ಬೇರೆ ಅವಳು ಮುಂಚಿ ಬಟಾಟಂಬಡೆ ಬರೋ ಉಂಡಲ್ಲ ಹೋಗುಂಡು ಅವಳು ಬನಲೆಡು ಬಿಡೊಂದಿಲ್ಲ ಬನಲೆಗೆ ಬೋರು ಆಡ್ತಿದ್ದ ಅದು ಮುಂಚಿದ ಅಲ್ಲ ಮುಂಚಿದ ಹಚ್ಕೊಂತಿಲ್ಲ ಅಂಬೆ ಗೇಮ್ಸ್ ದಡೆ ಬರ್ತಾರೆ ಅವಳು ಉಂಡತ್ತ ಪೊಳಲಿಟ್ಟು ರಡ್ರಡ್ ಜ್ಯೂಸ್ ಒಂಜೇ ತಿನ್ನಟ್ಟು ಜಾಕ್ ಪಾಟ್ ಬೈದು ನೈಕ್ ಕೂಡ ಅಕ್ಲೆಗೆ ಐದು ಬಕ್ಕ ಆಸೆನೆ ಏತ್ ಕಾಸು ಪಾಡುವೆರಂದಿಜ್ಜಿ ಗೇಮ್ಸ್ಗೆ ಜಾಕ್ ಪಾಟ್ ಬೈದು ನಕ್ಲೆಗೆ ಅವಳು ರಡ್ ಒಂಜಿ ಕಪ್ಪುದ ಒಂಜಿ ಆರೆಂಜ್ದ ಮಿರಿಂಡ ಬೊಕ್ಕ 7 ಅಪ್ ಐತಿ ಒಳಗೆ ಒಂದು ಹಾಕುದಾದ್ರೆ ಮತ್ತೆ ಆಡುದು ಯಾಕೆ ಹೋಗಿ ಜ್ಯೂಸ್ ತರಬಾರ್ದ ಆಂಡ ಅವು ಗೂರುಜಿ ಪ್ಲಾಸ್ಟಿಕ್ ಬಾಲ್ ಅದೇ ಆಂಡ ಏತು ಬಾಲ್ ಒಟ್ಟಿಗೆ ಬೇ ಪೋಯ್ ಯಾವ ಮುಕ್ಳನ್ ಗೊಬ್ಬರ ಬಿಡ್ರೆ ಬಲ್ಲಿ ಪೋಯ್ ಯಾವ ಗೊಬ್ಬಿನ ಪೋಯ್ ಗೊಬ್ಬೆ ಮಾಡುವರೆ ಜರ ತೂಪೆ
ಕುಲ್ಪಿ ದಾಡಿಯ ಎಂಗ್ಲೆ ತಿರ್ಗಿ ತಿರ್ಗಿ ಸಾಕಾಂಡು ಅಂಚೆನದು ಲೈಟ್ ಗಂಟೆ